Guys, inshallah matela welcome back to another vlog. Okay okay thank you start ಮಾಡ್ಲಿ. So ಇನಿ 19th of December ಇತ್ತ ಗಂಟೆ ಅವನು 7:30. ದಿನ 73 ಬೆಳಗ್ಗೆ 7:30. ಸೊ ಯಾನಿತ್ತ ಜಸ್ಟ್ ಚೂರ್ ಪೊರ್ತು ದುಂಬೆ ಬೆಲೆಟ್ ಬರ್ತೀನಿ, ಮೀನಿ ಫ್ರೆಶ್ ಆದಿತ್ತೆ ರೆಡಿ ಆದ್ ಕುಲ್ದೆ. ओह यार यार, ये कितनी औसम है यार. ರೆಡಿ ಆದ್ ಕುಲ್ದೆ. ಸೊ ಇತ್ತೆ ಪೋಂದುಲ್ಲ ಮೈಮನ ಇಲ್ಲ, ಮೈಮನ ಬರ್ಡೇ ಇತ್ತನ್ 17th of December ಸ್ಯಾಟರ್ಡೇಗೆ ಇತ್ತಿನ್. ತೋ ಎಂಕ್ ನೀವ್ ಬಿಡ್ರಿ, ನೀವು ಪ್ಯೂರ್ ಹಾಲು, ಬೇರೆ ಹುಡುಗಿರ್ ತರ ಪೆನಾಯಿಲ್ ಅಲ್ಲ. ಎಂಕ್ ಬೇಲೆ ಎತ್ತನ್, ಸೊ ಎಂಕ್ ಪೋರೆ ಟೈಮ್ ತಿಕ್ಕೋದಿಜ್ಜಿ. ಆ್ಯಂಡ್ ಸಂಡೇ ಎಂಕ್ ಉದಾಸೀನ ಆಂಡ್ ಪೋರೆ ಶಬಾಷ್. ಆ್ಯಂಡ್ ಅವಿಡ್ ಬಕ್ಕ ಹಾಂ ಅಲ್ಲಿಗೆ ಐಸ್ ಕ್ರೀಮ್ ಅಷ್ಟು ಇಷ್ಟ ಆಯ್ತು, ತೂಕ ಐಸ್ ಕ್ರೀಮ್ ಗೆತ್ತೊಂಗ. ಸೊ ತೂಕ ಜೈದೋಲ್ಲ ಏನ ಮಲ್ತೊಂದುಲ್ಲ. ಸೊ let's ಪೋಯ್. ಅಮ್ಮ ಸೇಮ ತಟ್ಟೆ ಮಲ್ತೆರಿಗೆ ಐನ್ ತಿಂದು ಚಾ ಬರ್ತದೆ. ಈ ನಿನ್ನ ಅಮ್ಮಡೆ ಒತ್ತಿ ಓಡಿ ಬಿದ್ದೆ ಗೊತ್ತಿನ ಪೊಟ್ಟಿ తెలుపులే. लाने का लाने का चलो ओपन करके देख. ಒಂದು ಕೈಸಾ ಭಾಷಾ ಒಂದು. ಸರ್ ಬತ್ತೆ ಲಗ್ ಇತ್ತೆ 14 ಗಂಟೆ ಅಂತ ಏನು ಬರ್ಡೇ. ವಿಶ್ ಮಾಡ್ಲಾ? 20 December. Many many happy returns of the day. ನಿಮ್ಮನ್ನ ನಾನೆಲ್ಲೋ ನೋಡಿದ್ದೀನಿ, ನಿಮ್ಮನ್ನೆಲ್ಲೋ ನೋಡಿದಿನಲ್ಲ. ನಾನ್ ನಿಮ್ಮನ್ನೆಲ್ಲೋ ನೋಡಿದ್ದೀನಲ್ಲ. ನಿನ್ನೆಲ್ಲೋ ನೋಡಿದೀನಿ ಕಣೋ. ಮಸ್ತ್ ಜನ ಕೇಳೊಂದಿತ್ತೆ, ಸಂಪು ಒಲ್ಲುಲ್ಲೆ ಸಂಪು ಒಲ್ಲುಲ್ಲೆ ಓಲಿತ್ತೈ. ನಿನ್ನಮ್ಮ. ಎನ್ನಮ್ಮ. ಮೈಸಾಸುರ ಬೊಬ್ಬೆ ಪಾಡ್ಲಕ್ಕೆ ಪಾಡೊಂದುಲ್ಲಿ. ಒಂಜಿ ವ್ಲಾಗ್ಗೋಸ್ಕರ ಒಂಜಿ ಹ್ಯಾಪಿ ಬರ್ಡೇ ಸಾಂಗ್ ಪನ್ಲೆ. ಸಾಂಗ್ ಯಾನ್ ದಾನೆ ನಿನ್ನ ಮದ್ವೆ ಬೇದಿನ ಡಿಜೆನಾ? अरे बहुत मनुष्य लग रहे हो, मत करो, रहने दो रहने दो, बहुत बुरे लग रहे हो, तौबा तौबा तौबा, थारा मूड खराब कर दिया. ಹೇ ಗಾಯ್ಸ್, ಇತ್ತ ಮಾರ್ನಿಂಗ್ the time. ಒಂದು ಒಡೆ ಬೆದಣ್ಣಿ ದೊರೈ. ಎಂಕ ದುಡ್ಡು ಬರ್ತೀನಾ? ಒಬ್ಬ ಡ್ಯಾಡಿನ ದುಡ್ಡು. ಓಹೋ, ಕಿಲಾಡಿ ಫಾದರ್. ಡ್ಯಾಡಿ ಜೈಲೇರು. ಈ ಬಾಲೆ ನಿಂಕ್ ತೂನಗ ಒಂಜಿ ಅಪ್ಪೆಮ್ಮೆ ಸಂಸ್ಕೃತಿನ ಕಲ್ಪದಿನ ಆ ಮೋನಡೆ ಆ ಬಾಲೆದ ಐಸ್ರಾಡ್ ಗೊತ್ತಾಪ್ಜ. I am back home. ಪೋ ಪ್ರಸಾದ್ ಬಲ ಬೊಕ್ಕ ಅಂಗಡಿಗೆ ಸಾಮಾನ್ ಕನೆಯರ್ ಪೋಯರ. ಒಲ್ಲಾರ್. ದಾಯಕಿಂದಕ್ಕೆ ಮಾರ್ಲಿನ ಕೆಬಿಟಿ ಉಪ್ಪುಣಿ ಮೊಬೈಲ್ ಇಂದು ಮಾತ ಅಗಲು ಐತ ಇಡೇಟ್ ಪದ್ಯಕ್ಕೆ ಏನೊಂದು ಪೇರು. ಮಂಡವೆ ನಮ್ಮ ಚಾ. ಎಂತದ ಚಾ ಕೇಳುದು? ಚಾಲ್ಲ, ಅವರು ಸ್ವಲ್ಪ ಸಮಯ ಬೊಂಬೈಯಲ್ಲಿದ್ರು. ಕ್ಯಾಕೆ ಚಾಚಾ ಕ್ಯಾಕೆ. ಕಟ್ಟಿಂಗ್ ಮಲ್ಪರೆಪ್ಪು ಚಾ ಬೋಡ್ ತಾವು ಪೂರ ಮಲ್ತದ ಐನ ಬಕ್ಕ ತಿಪ್ಪ. ಪಕರ ಚರಕ ಬಚ್ಚ ಬರಕ ರಾಯ್ ಸರ ಸಪಕರ ಚರಕ ಬಚ್ಚ ಬರಕ ರಾಯ್.